ಮಾತಿರಲ್ಲ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನಿ ನಮ್ಮ ಒಂಜಿ ಕುಡ್ಲದ ಭಾರತ ಸಿನಿಮಾಸಿಗೆ ಬೈದ ಪನ್ಪುನ ಹಿಡ್ದಲ ಇನಿ ಒಂಜಿ ಪ್ರದರ್ಶನ ಇನಿ ಬೊಂಬಾಟ್ ಸಿನಿಮಾ ಚಾನಲ್ ಬೊಕ್ಕ ತರ್ಪಣ ಪನ್ಪುನ ಒಂಜಿ ಕೊಂಕಣಿ ಸಿನಿಮಾದ ಕೊಲಾಬ್ರೇಷನ್ ನಮ್ಮ ಒಂಜಿ ಶೋನು ದೀತ ಒಂದು ಸಿನಿಮಾ ರಂಗದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ, ನಾಟಕ ರಂಗದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ದೀತಿನ ಅಂಚಿನ ಒಂಜಿ ಶೋ. ನಿಕುಲು ಸೋಷಿಯಲ್ ಮೀಡಿಯಾಡ್ ಎನ್ನ ಕೆಲವೊಂಜಿ ದಿನಗಳು ತುಂಬಿ ಏನೊಂಜಿ ಸಿನಿಮಾನು ತೂದು ಆ ಸಿನಿಮಾದ ತೂದು ಬುಲ್ತುದು ಬಹುಶಃ ಬಾರಿ ಕಮ್ಮಿ ಎಂಕು ಅಣ್ಣಲ ಸಿನಿಮಾ ತೂನಾಗ ಒಂಜಿ ಆತು ಫೀಲ್ ಆಪಿನ ಅಂಚಿನ ಬುಲಿಪೆರೆ ಬರ್ಪುನ ಅಂಚಿನ. ಸೊ ಯಾನ್ ಎನ್ನಿ ಅದೇಗ ಬಂದಾಗ ನಮ್ಮ ತುಳು ಸಿನಿಮಾ ರಂಗದ ಅತನ ತುಳು ಭಾಷೆಡ್ ಬರ್ಪುನ ಒಹೇ ಸಂಸ್ಕೃತಿದ ಕಂಟೆಂಟ್ ಇಡ್ಲ ಬೇತೆ ಭಾಷೆದಾಗ ಮಸ್ತ್ ಮಹತ್ವನ ಪಾತ್ರ ಉಂಡು. ಬಟ್ ಅಕ್ಲು ಓಂಡಲ ಪ್ರೋಗ್ರಾಮ್ ಮನ್ಪುನಾಗ ನಮಯದು ಸಪೋರ್ಟ್ ಮಂದ. ಸೊ ಈ ಸಲ ಒಂಜಿ ಅವಕಾಶ ಯಾನು ಒಂಜಿ ಸಿನಿಮಾ ರಂಗದ ಕೊಂಡಿಯಾದ ಮಾತೇರನೊಟ್ಟಿಗೆಲ್ಲ ಕೆಲಸ ಮನ್ಪುನ ಹಿಡ್ದ ಹತ್ರ ಕೊಂಕಣಿ ಸಿನಿಮಾನ ಒಂಜಿ ಸ್ಕ್ರೀನಿಂಗ್ ಮನ್ಪುಗ ಪಂಡದ ಆ ಚಿತ್ರದ ನಿರ್ದೇಶಕರ ಪಾತ್ರನಾಗ ಆರು ಮನಸಾರೆ ಒತ್ತೊಂಡೇರು ಆರು ಬಂಡೇರು ಒಂದೊಂದು ಎಂಕ್ಲೆಗ್ಲ ಅವಕಾಶ ಇರ್ ಆರ್ಟಿಸ್ಟ್ ನಕ್ಲ ಲೆತ್ತೊಂದು ಬಲ್ಲೆ, ಟೆಕ್ನಿಷಿಯನ್ ನಕ್ಲ ಲೆತ್ತೊಂದು ಬಲ್ಲೆ, ನಮ್ಮ ಒಂಜಿ ಸೇರ್ದು ಶೋ ಮನ್ಪುಗ ಅಂಚೆ ಆ ಸ್ಕ್ರೀನಿಂಗ್ ನೆಂಗುಲ್ ದೀತ. ಸೊ ಕಲಾವಿದರ ನಕಲ್ ಬರೋ ಬೈದೇರು ಸಿನಿಮಾ ನೀನು ತೂಯೇರಲ್ಲೇರು ತರ್ಪಣ ಮನ್ಪುನ ಸಿನಿಮಾನ್ ತೂದ ಅಕುಲು ದಾದ ಪನ್ಪೇರು ಅಕ್ಲೆಗೆ ಎಂಚ ಇಷ್ಟ ಹಾಕೊಂಡು ಅಕುಲ್ಲ ಬುಲಿಪೇರು ಆಕನ ಅನುಭವನ ಎಂಚ ಪನ್ಪೇರು ಬಂದು ಈ ವಿಡಿಯೋ ನಿಕಲು ಇನ್ನು ತೂಯೇರಲ್ಲಾರು ಬಲೆ ಎಂಚ ನಡಪುಂಡು ಕಾರ್ಯಕ್ರಮ ಏರ್ ಮತ್ತು ಅತಿಥಿ ನಕುಲು ಬೈದೇರು ಎಂಚ ಪ್ರೋಗ್ರಾಮ್ ನಡಪುಂಡು ಓವರ್ ಆಲ್ ಈ ವಿಡಿಯೋ ಬರ್ಪುಂಡು. ಒಂಜಿ ಫಸ್ಟ್ ಟೈಮ್ ಇನಿಷಿಯೇಟಿವ್ ದೆತ್ತೊಂದು ಒಂಜಿ ಸಿನಿಮಾದ ಸ್ಕ್ರೀನಿಂಗ್ ನಮ್ಮ ಇಂಡಸ್ಟ್ರಿದ ರಂಗಭೂಮಿದ ನಿಕ್ಲಿಕ್ಕೆ ಮಾತೆರೆಗ್ಲ ತೋಪವಾಡು ಪನ್ಪುನ ಅಂಚಿನ ನಂಗೆ ಆಸೆ ಆದಿತ್ತು. ಸೊ ಈ ಸಿನಿಮಾ ಮಂದಿನ ತಂಡ ನಮ್ಮೊಟ್ಟಿಗೆ ಉಂಟು. ಅಕ್ಲೇನೆ ಸ್ಟೇಜಿಗೆ ಡೈರೆಕ್ಟರ್ ಆರ್ಟಿಸ್ಟ್ ನಕ್ಲು ಪೂರದ ಹೇಮಂತ್ ಬಲೆ ಮೇರ್ ದೇವದಾಸ್ ನಾಯಕ್ ಪಂಡದು ಈ ಚಿತ್ರದ ನಿರ್ದೇಶಕರು ಬರಹಗಾರ. ಸೊ ನಿಖನ ಕ್ಲಾಪ್ ನಿಜವಾದ ನಿಖನ ಮನಸ್ಸು ತಪ್ಪಿದ್ರೆ ಮಾತ್ರ ನಮ್ಮ ತುಳು ಭಾಷೆಡ್ ನಾಟಕ ಸಿನಿಮಾ ಅಥವಾ ನಮ್ಮ ಒಳ್ಳೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮನ್ಪುನಾಗ ಮಾತಾಡೋಲ್ಲ ಒಂಜಿ ಪಾತೆರ ಮನ್ಪ ಸರ್ವಧರ್ಮ ಬಂಧು ನಕುಲು ನಮ್ಮ ಸಿನಿಮಾ ಅಥವಾ ನಾಟಕಕ್ಕೆ ಬರ್ತದ ಸಪೋರ್ಟ್ ಮನ್ಪ್ಲೇನ್. ಬಟ್ ನಮ್ಮ ನೆರೆಕರೆದ ಭಾಷೆಡ್ಲ ಮಸ್ತ್ ಪ್ರತಿಭೆಲ್ ನಕುಲಿಲ್ಲ. ಬಟ್ ಅಕ್ಕನ ಕಾರ್ಯಕ್ರಮಗಳಿಗೆ ಅತನ ಪ್ರೋಗ್ರಾಮ್ಗಳಿಗೆ ನಮ್ಮ ಸಪೋರ್ಟ್ ಮಸ್ತ್ ಕಮ್ಮಿ ಇಪ್ಕೊಂಡು. ಸೊ ಫಸ್ಟ್ ಟೈಮ್ ಹೆಂಗ್ ಒಂಜಿ ಕೊಂಕಣಿ ಇಂಚಿನ ಪಿಕ್ಚರ್ದು ನಾಗ ಇಂಚಿನ ಒಂಜಿ ಫಿಲ್ಮ್ಗ್ ನಮ್ಮ ಇಂಡಸ್ಟ್ರಿದಾಗ ನೆತ್ತಿದ್ದು ಒಂಜಿ ತೊಜಿಪವಡು ಪಂಡುಪಿನ ಉದ್ದೇಶ ಪಂಡ ಒಂಜಿ ಮಸ್ತ್ ಲೋ ಬಜೆಟ್ ಸಿನಿಮಾಡ್ ಮಕ್ಕಳು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ದಾಗುಲ್ಲ ಅತ್ತು. ಬಟ್ ಎಂಚ ಮಂತದೀರು ಸಿನಿಮಾ ಎಂಟು ಪರ್ಸನಲ್ಲಿ ಯಾಕನ ಬರವಣಿಗೆ ಮತ್ತೆ ಇಷ್ಟ ಆತಂದ್ರೆ ಪಂಡ ಬರವಣಿಗೆ ಗಟ್ಟಿಜ್ಜಿಂದ ಒರಿಯನ ಕಣ್ಣು ನೀರು ಕನಪಾಯಿರ ಸಾಧ್ಯನೇ ಇಜ್ಜಿ. ಕಾಮಿಡಿ ಅಂಡಲ್ಲ ಒಂಚೂರು ಈಸಿ ಅಂತ ಓಜುನು ಕೆಲವೊಂಜಿ ಡೈಲಾಗ್ಸ್ ಅಲ್ಲೇನ ಅತನ ಒಂಚೂರು ಬ್ಯಾಡ್ ವರ್ಡ್ ಅಂಚಿನ ಬರೋದು ಅದು ಪಾಡಿ ಬಟ್ಟಿಗೆ ರಪ್ಪ ತಮಾಷೆಗೆ ನಮಕ್ ಒಂಜಿ ಕಾಮಿಡಿ ಬರ್ಕೊಂಡು ಬುಲಿಪವನ ಆತು ಸುಲಭದ ವಿಷಯ ಅತ್ತು ನೆಟ್ಟು ಏತ್ ಜನ ಬುಲ್ತದಾರ. ಬಹುಶಃ ನಿಖಲು ಮಾತಾಡಲ್ಲ ನಿಖನ ಪೇರೆಂಟ್ಸ್ ನವರ ಎನ್ನಿಯರ ಆತನ ಆ ಒಂಜಿ ಬಾಂಡಿಂಗ್ ಅಕ್ಲೇಗ್ಲ ನಿಖಲು ಏತೋ ಸಲ ಪ್ರೀತಿ ಕೊರಿಯರ ಆ ಒಂದಿನ ನೆನಪುಗು ಬರ್ತಂಡದ ಅದನ್ನ. ಸೊ ಜಾಸ್ತಿ ಪಾತೇರು ಚಿತ್ರದ ನಿರ್ದೇಶಕರೇ ಕೊರ್ಪೆ ದಯಪಂಡಾಗ ನಿಖುಲ್ ಪೂರ ಬೈದಿನೇಕ್ ಆರ್ ಒಂಜಿ ಥ್ಯಾಂಕ್ ಯು ಪನ್ಪೇರು. ಫಸ್ಟ್ ಆಫ್ ಆಲ್ ಎಂಕ್ ಯಾನ್ ತುಳುಟ್ ಫಸ್ಟ್ ಟೈಮ್ ಪಾತರಂದುಲ್ಲೆ ಮೈದಾದ್ರು. ಬಟ್ ಸೂರಜ್ ಲಾಸ್ಟ್ ಶೋ ಎನ್ನ ಒಂಜಿ ಶೋ ಆನಾಗ ಸೂರಜ್ಗ ಒಂಜಿ ಇನ್ವಿಟೇಷನ್ ಏನ್ ಕೊರಿಯೆ ಸಿನಿಮಾ ತೂಲೆ ಈರ್ನ ರಿವ್ಯೂ ದಾದ ಇತ್ತಂಡ ಪನ್ಲೆ ಕ್ರಿಟಿಕಲಿ ಆರ್ ಬತ್ತದ ತೂದು ಆರ್ನ ದಾದ ಉಲೈ ಎಕ್ಸ್ಪ್ರೆಸ್ ಐ ಮೀನ್ ಲೈಕ್ ಆರೆಗ್ ದಾದ ಎಕ್ಸ್ಪೀರಿಯನ್ಸ್ ಆತಂಡ ಅವೇನು ಎಕ್ಸ್ಪ್ರೆಸ್ ಮಲ್ತೇರು ಅಲ್ಪನೆ ಅವು ಸ್ಟಾಪ್ ಮಲ್ತೇಜರು ಆಯ್ನಾತ್ ಎನ್ನಟ್ಟಿಗೆ ಪಾತರದ ಇನಿತ್ತ ಒಂಜಿ ಶೋ ಈತ ಜನ ಈರ್ ಎಂಕಲ್ನ ಆರ್ಟಿಸ್ಟ್ ನಕಲು ಟೆಕ್ನಿಷಿಯನ್ ನಕಲು ಒಟ್ಟವಾಡಂಡ ಸೂರಜ್ ಅಂಡ್ ಅಕಲ್ನ ಟೀಮ್ ದಕಲ್ನ ಸಹಕಾರ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಅರೆಗ್ ಅಕಲ್ನ ಟೀಮ್ಗೆ ಏನ ಮಸ್ತ್ ಧನ್ಯವಾದ ಎನ್ನ ಟೀಮ್ದ ಏನೋ ಸೈಡ್ ಇದ್ದೆ ಕೊರ್ಪೆ. ಥ್ಯಾಂಕ್ ಯು ಸೋ ಮಚ್. ಅವು ಮಾತ್ರ ಎಂಕಲ್
ಒಂಜಿ ಬೇತೆ ಭಾಷೆದ ಐತೆ ಎಂಕ್ ಎಲ್ಲೆ ಒಂಜಿ ಮಲಯಾಳಂ ಫಿಲ್ಮ್ ತೂಲೆ ಪಂಡ ಏನ್ ಏತ್ ತಿಂಕ್ ಮಲ್ತದ ಅಲ್ಪ ಪೋಪೆ ಬಿಕಾಸ್ ಹೆಂಗ್ ಗೊತ್ತಿಜ್ಜಿ ಆ ಲ್ಯಾಂಗ್ವೇಜ್ ಆತ್ ಆಂಡಲ ಒಂಜಿ ಕೊಂಕಣಿ ಭಾಷೆ ತುಳುಟ ಕೈಂಡ್ ಆಫ್ ಎಂಕಲ್ನ ಕೋಸ್ಟಲ್ ಪ್ಲೇಸ್ ದ ಒಂಜಿ ಸಿಸ್ಟರ್ ಲ್ಯಾಂಗ್ವೇಜ್ ಪನಲಿ ನಿಖಲ್ನ ಟೈಮ್ ನಿಖಲ್ನ ಇಂಪಾರ್ಟೆಂಟ್ ವ್ಯಾಲ್ಯೂಯಬಲ್ ಟೈಮ್ ಎಂಕಲ್ಗೋಸ್ಕರ ಎಂಕಲ್ನ ಟೀಮ್ಗೋಸ್ಕರ ಒಂಜಿ ಎಲ್ಲೆ ಟೀಮ್ ಐ ಮೀನ್ ಲೈಕ್ ಎಂಕಲ್ನ ಏಜ್ ದಕ್ಕಲ್ ಮಲ್ತಿನಂಚಿನ ಒಂಜಿ ವರ್ಕ್ ತೂವರೆ ಬತ್ತದ ಎಂಕ್ಲೆಗ್ ಸಪೋರ್ಟ್ ಮಲ್ತಿನಿಕ್ ಎನ್ನ ಫುಲ್ ಟೀಮ್ ದ ಸೈಡ್ ಹಿಡ್ದು ಐ ವುಡ್ ಲೈಕ್ ಟು ಥ್ಯಾಂಕ್ ಈಚ್ ಆ್ಯಂಡ್ ಎವ್ರಿ ಒನ್ ಆಫ್ ಯು. ಥ್ಯಾಂಕ್ ಯು ಸೋ ಮಚ್. ನಿಖಲ್ನ ಒಂಜಿ ಸಹಕಾರ ನಿಖಲ್ನ ಒಂಜಿ ಆಶೀರ್ವಾದ ಬಿಕಾಸ್ ಎಂಕಲ್ ಏನೋ ದ ಏಜ್ ಅಂದಾದ ಉಲ್ಲೆ ಐಡ್ದ ಜಾಸ್ತಿ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಜಾಸ್ತಿ ಎಕ್ಸ್ಪೀರಿಯನ್ಸ್ ಇತ್ತಿರಕಲ್ ಮಸ್ತ್ ಜನ ಉಳ್ಳೇರು. ಸೊ ಪ್ರತಿಯೊರಿಗೆಲ್ಲ ಎನ್ನ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಟೀಮ್ ದ ಸೈಡ್ ಹಿಡ್ದು ಎನ್ನ ಒಂಜಿ 2 minutes ಎನ್ನ ಟೀಮ್ ದ ಒಂಜಿ ಇಂಟ್ರೊಡಕ್ಷನ್ ಮಲ್ಪರೆ ಐ ವುಡ್ ಲೈಕ್ ಟು ಡೂ ದ್ಯಾಟ್. ಕಾರ್ತಿಕ್ ಮುಲ್ಕಿ ಬಂದು ಮ್ಯೂಸಿಕ್ ಡೈರೆಕ್ಟರ್ ಆಫ್ ದಿಸ್ ಮೂವಿ. The complete music of this movie enkel yan boka Karthik koldu maltini just 6 7 8 days including the songs, singing, recording, everything. So Karthik mulki uller Mahesh Deep I bandu enkel na cinematographer enkel not kuldu pre-production pura shots plan maltadu. The whole movie enkel 15 days sharp 15 days shooting complete malta undeta complete shoot. ಸೊ ಅವು ಬುಂಡ ಎನ್ನ ಡೈರೆಕ್ಷನ್ ಟೀಮ್ ಬೊಕ ಎಂಕಲ್ನ ಫುಲ್ ಟೀಮ್ ಅಶ್ವಿನ್ ನಾಯಕ್ ಪಂಡ್ ಆರ್ ಇತ್ತೆರ್ ಎಂಕಲ್ನ ಆಕ್ಟರ್ಸ್ ವಿನಾಯಕ್ ಮಮ್ ಆರ್ ಉಲ್ಲೇರ್ ಜಯಪ್ರಕಾಶ್ ಭಟ್ ಪಂಡ್ ಎಂಕಲ್ನ ಇನಿಷಿಯಲ್ ಡೇಸ್ ದ ಡಿಸ್ಕಷನ್ ಜಯಪ್ರಕಾಶ್ ಭಟ್ ರಘುನಾಥ್ ಭಟ್ ಹೇಮಂತ್ ಎಂಕಲ್ನ ಪೂರ ಇಂಚನೆ ಏರ್ಲ ಫಿಲ್ಮ್ ಇಂಡಸ್ಟ್ರಿ ಡೈರೆಕ್ಟ್ ಇತ್ತಿನ ಕಲತೆ ಎಂಕಲ್ ಪೂರ ಒಟ್ಟಾದ ಒಂಜಿ ಮಲ್ತಿನ ಫಿಲ್ಮ್ ಒಂದು. ಸೊ ಎಂಕಲ್ ಮಧುರಾ ಉಲ್ಲೇರ್ ಮಧುರಾ ಶೆಣೈ the one who played female lead. So enkalna pura janata side iddu ireg I would like to I'd like to thank each and every one of you. Thank you so much for being here. Thank you so much. Sorry ಮಲ್ಟಿ ಪಿಕ್ಚರ್ಸ್ ಫಂಡ್ ಪ್ರೊಡಕ್ಷನ್ ಹೌಸ್ ಉಂದೆತ್ತ ಎನ್ನ ಡ್ಯಾಡಿ ಬೊಕ್ಕ ಮಮ್ಮಿ ಮೂಲೆ ಉಲ್ಲೇರ್ ದೇ ಆರ್ ದ ಪ್ರೊಡ್ಯೂಸರ್ಸ್ ಆಫ್ ದಿಸ್ ಮೂವಿ. ಅವಿನಾಶ್ ಶಿವ್ ಶೆಟ್ಟಿ ಬಂದು ಹೋಮ್ ಸ್ಟುಡಿಯೋಸ್ ಅಕಲ್ನ ಒಟ್ಟುಗು ಎಂಕಲ್ ಒಟ್ಟಾದ ಮಲ್ತಿನಂಚಿನ ಪ್ರೊಡಕ್ಷನ್ ಉಂಟು. ಸೊ ಪೂರ ಜನತ ಸಹಕಾರ ಎತ್ತಿನ ಹಿಡ್ದ ಇಂಚ ಒಂಜಿ ಮೂವಿ ಅವರೇ ಸಾಧ್ಯ ಉಂಟು. ಥ್ಯಾಂಕ್ ಯು ಸೋ ಮಚ್. ಸೊ ಸಮಯ ಕೊರತು ಬತ್ತಿನಂಚಿನ ಎನ್ನ ಆಪ್ತ ವಲಯದ ಸಿನಿಮಾ ರಂಗಭೂಮಿದ ಮಾತ ಟೆಕ್ನಿಷಿಯನ್ಸ್ ಆರ್ಟಿಸ್ಟ್ ನಕ್ಲಿಗೆ ಡೈರೆಕ್ಟರ್ಸ್ ರೈಟರ್ಸ್ ಸಿನಿಮಾಟೋಗ್ರಾಫರ್ಸ್ ಮ್ಯೂಸಿಕ್ ಡೈರೆಕ್ಟರ್ಸ್ ಸಿಂಗರ್ಸ್ ಬೈದರ್ ನಿಕ್ಲಿ ಮಾತೆರಗಲ ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಏಪಲ ಸಿನಿಮಾನಗ ಬಿದಾಯಿ ಬೋನಗೆ ಎನ್ನ ವಿಡಿಯೋಗ್ ನಿಕುಲು ಏಪಲ ರಿವ್ಯೂಸ್ ಕೊರ್ಪರ್ ಯಾನ್ ರಿವ್ಯೂ ಕೊರ್ಲೆ ಅಂತ ಪನ್ಪುಜಿ ಮನಸ್ಸು ನಿಕ್ಲೆಗ್ ಈ ಸಿನಿಮಾ ತೂನಗ ದಾದ ಎನಿಸಿನ ಪನ್ಪುನೇನ್ ರಡ್ಡ್ ಪಾತೆರನ್ನು ತೀರ್ಥಂಗನ ಮೈಕ್ಡ್ ಪನ್ಲೆ ದಯಮಂತದು ಈ ಜವನರಿಗೆ ಅವು ಮಸ್ತ್ ಸಪೋರ್ಟ್ ಹಾಕೊಂಡು ಆಲ್ರೆಡಿ ಅಕುಲು ಗೆಂದಿದ್ದೀರು ಅಕುಲು ಕುಡೊಂಜಿ ಸಿನಿಮಾ ಮನ್ಪುನಾಗಲ್ಲ ಅಂಚಿನ ಅಕ್ಲೆ ಕುಡೊಂಜಿ ಏರ ಸಪೋರ್ಟ್ ಮನ್ಪೊಡು ಅಕ್ಲೇನ ಬೆರಿ ತಟ್ಟೋಡೊಂದು ಪನ್ನಾಗ ನಮ್ಮ ನೆರೆಕರೆಡು ಪುನ ನಮ್ಮ ಅಕ್ಲೆ ಒಂಜಿ ಸಪೋರ್ಟ್ ಕೊರ್ಕ ನಮ್ಮ ಕೊರ್ಪುನ ಸಪೋರ್ಟ್ ಹಿಡಿದು ಬೇತೆ ಲ್ಯಾಂಗ್ವೇಜ್ ದಕ್ಕಲು ಅಕ್ಲೆ ಒಂಜಿ ಬೇತೆ ಅವಕಾಶ ಕೊರಡು ಅಕುಲು ಆಲ್ರೆಡಿ ಇತ್ತೆ ಒಂಜಿ ಸಿನಿಮಾ ಈ ಸಿನಿಮಾ ಮಂತದು ಆ ಸಿನಿಮಾನು ತುಯಿನಂಚಿನ ಒಂಜಿ ಪ್ರೊಡ್ಯೂಸರ್ ಆಗ್ಲಿಕ್ಕೆ ನೆಕ್ಸ್ಟ್ ಸಿನಿಮಾ ಕಾಸಲ ಬಾರ್ದೇರು ಹರಿಪ್ರಸಾದ್ ರೈ ನಮ್ಮ ಪೊಳಿ ಮುಂಚಿದ ಪ್ರೊಡ್ಯೂಸರ್ ಆ ಸಿನಿಮಾಲ ರೆಡಿ ಆದ ಉಂಡು ಅಂಚದ ನಾವು ಅಪ್ಕಮಿಂಗ್ ಡೇಸ್ ಬರಿಯರ್ ಉಂಡು ಜಿತೇಂದ್ರ ಸರ್ ದಲ್ಲ ಪಾತಿರುವಾರೆ ಹೆಂಗ್ ಬಾರಿ ಖುಷಿ ಅಂಡೆ ಫಾರ್ ದ ಲಾಂಗ್ ಸುಮಾರು ಸಮಯ ಅಂಡೆ ನಡು ಫಿಲ್ಮ್ಗೆ ಬರ್ಪನ ಕಮ್ಮಿ ಮಾಡ್ತೇವೆ ಬಣ್ಣ ಕಮೆಂಟ್ ವಿಮರ್ಶೆ ಮಾಡ್ತಾನೆ ಕೆಲವರಿಗೆ ಬೇಜಾರಾಗ್ಬಿಡು ಅಂಡೆ ಆಡ ಬಟ್ ಒಂದು OTTಗೂ ಪಣ್ಯ ಫಿಲ್ಮ್ ಭಾರಿ ಲಾಯ್ಕ್ ಆತಂದ್ರೆ ಭಾವನೆ ಉಂಡತೆ ಬಕ ಈತಿ ಏನು ಮೇರೆ ಇಂಟ್ರೊಡ್ಯೂಸ್ ಮಾಡ್ಕೊಂಡು ಈತಿಯಲ್ಲಿ ಹುಡುಗಿಯನ ಮರ ಆ ಜನಕ್ಕೆ ಎಕ್ಸ್ಪೀರಿಯನ್ಸ್ ಎಂಜಿ ಬರ್ತಂಡು ಅಪಡ ಅವೇನು ಫೀಲ್ ಕೊರಡತ ರಿಯಲಿ ಗುಡ್ ಫಿಲ್ಮ್ ಎಕ್ಸಲೆಂಟ್ ಫೀಲ್ ಹಾಕೊಂಡು OTTಗೂ ಪಣ್ಯ ಫಿಲ್ಮ್ ಫ್ಯೂಚರ್ ಉಂಡು ನಿಕ್ಲೆ ಮಾತಾಡ ಟೀಮ್